ಫಿಶ್ ಫ್ಯಾಕ್ಟರಿ ತೋರ್ಸಾಂಡು ಸಮಯ ಏತಾಂಡು ಓಪನ್ ಆದ 5 ವರ್ಷ ಅಂಡ್ ಫುಡ್ ತುಂಬಾ ಚೆನ್ನಾಗಿತ್ತು, ಎಲ್ಲರಿಗೂ ಖುಷಿ ಆಯ್ತು. ಎಲ್ಲಾ ತರದ್ದು ವೆರೈಟಿ ಫಿಶ್ ಇದೆ. ಅದೊಂದು ನಾವು ಕೇಳಿರ್ಲಿಲ್ಲ ಕೆಲವೊಂದು ನೇಮ್ ಎಲ್ಲ, ಅದ್ರ ಬಗ್ಗೆ ಅವ್ರು ಕ್ಲಿಯರ್ ಆಗಿ ಹೇಳಿದ್ರು ಹಿಂಗಿರುತ್ತೆ ಅಂತ. ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಐ ಆಮ್ ಶರಣ್ ಪೆರೇರ. ವೆಲ್ಕಮ್ ಬ್ಯಾಕ್ ಟು ಮೈ spvlogs ಯೂಟ್ಯೂಬ್ ಚಾನಲ್. ಪೂರ ಜನ ಎಂಚವುಲ್ಲ ನೀ ಅಂಕಲ್ ಒಂಜಿ ರೆಸ್ಟೋರೆಂಟ್ ಬೋದು ಉಣಾಸ್ ಮಾಲ್ ಬರೋಲ್ಲ. ಸೊ ಅವು ರೆಸ್ಟೋರೆಂಟ್ ಅಂದ್ ಇತ್ತೆ ರಿವೀಲ್ ಮಲ್ಪುಜಿ. ಸೊ ರೀಚ್ ಆಯ್ ಬೊಕ್ಕ ಬನ್ಪೆ ಇನ್ನಿ ಅಂಕುಲ್ ಉಡುಪಿ ಹೋಂದುಲ್ಲ. ಉಡುಪಿ ಪೋದು ಉಣಾಸ್ ಮಾಲ್ತದ್ದು ಎಂಚ ಉಂಡು ಎಂಚಿನ ಅನ್ನಿಕ್ಲೆ ಕಂಪ್ಲೀಟ್ ಡೀಟೇಲ್ ಆದ ಪನ್ಪ. ಸೊ ಒಂದು ವಿಡಿಯೋ ಸ್ಕಿಪ್ ಮಲ್ಪಂದ ಎಣ್ಣೆ ಮುಟ್ಟ ತೂಲೆ ಇನ್ನಿತ ವಿಡಿಯೋ ಭಯಂಕರ ಡಿಫ್ರೆಂಟ್ ಅವರ ಉಂಡು ದಯಪಂಡ ಮೀನ್ದ ಉಣಾಸ್. ಸೊ ಮೀನು ಕುಡ್ಲದ ಜನಕ್ಲೆ ಭಾರಿ ಇಷ್ಟ. ಸೊ ಇಂಕಲ ಭಾರಿ ಇಷ್ಟ. ಸೊ ಇನ್ನಿಂಕಲ್ ಮೀನು ಉಣಾಸ್ ಮಲ್ಪರ ಬಂದಿಲ್ಲ. ಓಲಿ ಎಂಚಿನ ಅನ್ನಿಕ್ಲೆ ಗೊತ್ತಾಗ್ಬಿಟ್ಟು ಇತ್ತೆ ಅಂಕಲ್ ಪಕ್ಕ ಉಡುಪಿ ಪೋಯ್ ಫ್ರೆಂಡ್ಸ್. ಇತ್ತೆ ಅನ್ನು ಉಡುಪಿ ರೀಚ್ ಆತೆ. ಸೊ ಉಡುಪಿ ದಾಯ ರೀಚ್ ಆತೆ ಅನ್ನಿಕಲ್ ಎನ್ನುವಾರ ಅಂತ ಇತ್ತೆ ಅನ್ನು ಫಿಶ್ ಫ್ಯಾಕ್ಟ್ರಿ ಬೈದೆ. ಫಿಶ್ ಫ್ಯಾಕ್ಟ್ರಿ ಉಡುಪಿಡ್ ಇತ್ತಿನ ಉಡುಪಿಡ್ ಇಂಕಲ್ ಉಣಾಸ್ ಮಲ್ಪಗ ಅಂದು. ಸೊ ಇಂಕಲ್ ಉಂಟು ಸ್ಟೀವ್ ಉಲ್ಲೆ ಎಂಚಲ್ಲ. ಸೊ ಏಪ ಪೂರ ಫುಡ್ ರಿವ್ಯೂ ಉಂಟು ಸ್ಟೀವ್ ಉಲ್ಲೆ. ಸೊ ಇದು ಫುಡ್ ರಿವ್ಯೂ ಮಲ್ಪಗ ಫಿಶ್ ಫ್ಯಾಕ್ಟ್ರಿಡ್ ಯಾನ್ ಒಂಜಿ ಮಲ್ಪೆದ ಮಲ್ದಿತ್ತೆ. ಸೊ ಅವು ತೂತು ಜರಂಡ ಪೊತ್ತುಲೆ ಮುಲ ಐಪಟ್ಟ ಓಲ್ದಂಡ ಬರು ಇದು ಮುಲ್ಪ ಓಲ್ದಂಡ ಬರು. ಸೊ ಮುಲ್ಪ ಉಡುಪಿದ ಉಣಾಸ್ ಎಂಚ ಉಂಡು ಎಂಚಿನ ಬರ ತಿಕ್ಕೊಂಡು ಓಲ್ದು ಅಂದು ಇಕ್ಕೊಲಿಕ್ಕೆ ಡೀಟೇಲ್ ಆದ ಒಂದು ಬ್ಲಾಗ್ ಪನ್ಪೇನೆ ಅಂದು ಮುಲ್ಪ ಎಂಚಿನ ಫೇಮಸ್ ಡಿಶ್ ಅಂತ ಇಂಕ್ಲೆ ಗೊತ್ತಿಜ್ಜಿ ಪೊತ್ತು ಕೇನ್ಗ. ಸೊ ಮುಲ್ಪ ಇತ್ತೆ ಇಂಕುಲು ಗ್ರೌಂಡ್ ಫ್ಲೋರ್ ಉಡುಲ್ಲ ಮಿತ್ತುಂಡು. ಸೊ ಮಿತ್ತಿತ್ತೆ ಪೋಯ್ ಫ್ರೆಂಡ್ಸ್. ಸೊ ಇತ್ತೆ ಫಿಶ್ ಫ್ಯಾಕ್ಟ್ರಿ ಉಲ್ಲ. ಫಿಶ್ ಫ್ಯಾಕ್ಟ್ರಿ ಸಂತೋಷ್ ಸರ್ ಉಲ್ಲೇರು ಮುಲ್ತ ಸ್ಟಾಫ್ ಎಂಚವಲ್ಲ ಸರ್. ಓಕೆ. ಸೊ ಒಂದು ಏತ್ ವರ್ಷ ಒಂದು ಫಿಶ್ ಫ್ಯಾಕ್ಟ್ರಿ ಏತ್ ವರ್ಷ ಅಂಡು ಸಮಯ ಏತಾಂಡು ಓಪನ್ ಆದ 5 ವರ್ಷ ಅಂಡ್ 5 ವರ್ಷ 5 ವರ್ಷದಿಂಚಿ ಆನ್ ಉಂಟು. ಓಕೆ. ಸೊ 5 ವರ್ಷ ಇರೆಗ್ ಮುಲ್ಪನೆ ಬೇಲೆ ಮಲ್ತದಲ್ಲ 5 ವರ್ಷ. ಓಕೆ ಓಕೆ. ಸೊ ಒಂದು ಫಿಶ್ ಫ್ಯಾಕ್ಟ್ರಿ ಇದಾಗಿಂಚ ಪುದರ್ದಿತ್ತಿಲ್ದಲ್ಲ ಐಡಿಯಾ ಉಂಡೆ ಫಿಶ್ ಐಟಮ್ ಆಲ್ ಐಟಮ್ ಫಿಶ್ ಪೂರ ಫಿಶ್ ಐಟಮ್ಸ್ ಹೆಚ್ಚ ವಾ ನಮ್ನೆದಲ್ಲ ಫಿಶ್ ಕೆಂಡಲ ಉಂಡು. ಸ್ಕ್ವಿಡ್, ಪ್ರಾನ್ಸ್, ಕ್ರ್ಯಾಬ್, ಓಕೆ, ಅಂಚಿನ ಅಂಜಲ್, ಕಾಣೆ, ಪಾಂಫ್ರೇಟ್, ಏರಿ, ಸದ್ದಮ್ಮು ಒಂದು ಪ್ರಮಾತ ಫಿಶ್ ಐಟಮ್ಸ್ ಸೀ ಫುಡ್ ಸ್ಪೆಷಲ್. ಓಕೆ. ಸೊ ಈ ರೀತಿ ಫಿಶ್ ದ ಪುದರ್ ಬಂಡಾರ. ಸೊ ಅವು ಲಂಚ್ ಟೈಮ್ ಮಾತ್ರ ಇಪ್ಪನ ಬೈಯಡ್ಲ ಇಪ್ಪುಂಡು ಎನಿ ಟೈಮ್ ಇಪ್ಪುಂಡು. ಸೊ ಅಂಡ ಟೈಮಿಂಗ್ಸ್ ದಾದ ಈ ರೆಸ್ಟೋರೆಂಟ್ ದ ಕಾಂಡೆ 15 ಗಂಟೆ ಓಪನ್ ಆಪುಡು. 15 ಗಂಟೆ ಹಿಡಿದು 3 ಗಂಟೆ ಬಟ ಬೈಯಾಗ ಆಜಾರ ಹಿಡಿದು ರಾತ್ರಿ 10 ಗಂಟೆ ಬಟ ಬೈಯಾಡ ಆಜಾರ ಹಿಡಿದು 10 ಗಂಟೆ ಬಟ. ಓಕೆ. ಮಧ್ಯಾಹ್ನ ಗ್ಯಾಪ್ ಉಂಟು 3 ಹಿಡಿದು ಆಜಾರ ಗಂಟೆ ಬಟ ಗ್ಯಾಪ್. ಓಕೆ ಓಕೆ. ಸೊ 6:30 to 10 PM ಮಟ್ಟ ಬೈಯಾಡ್. ಸೊ 11 AM to 3:30 PM ಮಟ್ಟ ಮಾರ್ನಿಂಗ್ ಟೈಮಿಂಗ್ಸ್ ತಿಂತಾರೆ. ಮುಲ್ತ ಸಿಗ್ನೇಚರ್ ಡಿಶ್ ದಾದ ಸಿಗ್ನೇಚರ್ ಡಿಶ್ ಪಂಡ ಮರ್ವಾಯಿ ಪುಂಡಿ ಪಂಡದ ಮಲ್ಪುವ ಇಂಕುಲು. ಮರ್ವಾಯಿ ಪುಂಡಿ ಅಂಚನೆ ಕಪ್ಪ ರೊಟ್ಟಿ ಮಲ್ಪುವ, ಅಂಚನೆ ನೇಯ್ ಪತ್ರಿ ಪಂಡದ ಮಲ್ಪುವ. ಲೈಕ್ ಕಾಂಬಿನೇಷನ್ ನಮ್ಮನ ನಾಟಿ ಕೋಳಿ ನಮ್ಮನ ಊರ್ದ ಕೋರಿ ಪುಳಿ ಮಿಂಚಿ ಬೊಕ್ಕ ಸುಕ್ಕ ಅಂಚ ಕೊರೊಂದುಲ್ಲ. ಓಕೆ. ಸೊ ಮುಲ್ತ ಕಸ್ಟಮರ್ ದೆತನ್ನಕಲ್ನ ರೆಸ್ಪಾನ್ಸ್ ಎಂಚ ಉಂಡು? ಮಸ್ತ್ ಎಡ್ಡೆ ಉಂಡು. ಮಾತೆರ್ಲ ಪುಗರ್ ಬೇರೆ ಕಸ್ಟಮರ್ಸ್. ಓಕೆ ಓಕೆ. ಕುಡ ಬರ್ಪೇರು ಕುಡಲ ಬರಂದುಲ್ಲೇರು. ವೆರೈಟೀಸ್ ಮಸ್ತ್ ಫಿಶ್ ಮತ್ತ ತಿಕ್ಕುಂಡ್ ಪಂಡದು ಕುಡಲ ಬರಂದುಲ್ಲೇರು ಅಂಚ. ಓಕೆ. ಯಾಂತು ಮುಲ್ಪ ಮಾತ್ರ ಅದು ನಿಕುಲ್ ಬೇತೆ ಫೆಸಿಲಿಟೀಸ್ ಲ ಉಂಡು ಅಂದ್ ಪಂಡ ಕ್ಯಾಟರಿಂಗ್ ಲ ಮಲ್ಪಾರ ಕ್ಯಾಟರಿಂಗ್ ಉಂಡು, ಸ್ವಿಗ್ಗಿ ಉಂಡು, ಹೋಮ್ ಡೆಲಿವರಿ ಉಂಡು. ಹೋಮ್ ಡೆಲಿವರಿ ಉಂಡು, ಸ್ವಿಗ್ಗಿ ಉಂಡು, ಅಂಚನೆ ಕ್ಯಾಟರಿಂಗ್ ಫುಡ್ ಉಂಡು. ಓಕೆ. ಹೋಮ್ ಡೆಲಿವರಿ ಫಾರ್ ಎಕ್ಸಾಂಪಲ್ ಇತ್ತೆ ಎಂಕುಲು ಕಾರ್ಲಾರ್ದು ಬರ್ತೀನಿ ಕಾರ್ಲ ಮಟ್ಟ ಉಂಡ ಸಾಧಾರಣ 10 ಕಿಲೋಮೀಟರ್ ಮಟ್ಟ 10-15 ಕಿಲೋಮೀಟರ್ 10-15 ಕಿಲೋಮೀಟರ್ ಫ್ರೀ ಡೆಲಿವರಿ ಫ್ರೀ ಡೆಲಿವರಿ ಪಕ್ಕ ಬೋರ್ಡ್ ತಂದ ದೂರ ತಂದ ಸ್ವಿಗ್ಗಿ ಝೊಮ್ಯಾಟೊ ಉಂಡು. ಸರ್ ಮುಲ್ಪ ಜಾಸ್ತಿ ಸೇಲ್ ಆಪನ ಡಿಶ್ ಅಂಜಲ್, ಕಾಣೆ, ಪಾಂಫ್ರೇಟ್ ಅವು ಪೂರ ಜಾಸ್ತಿ ಸೇಲ್ ಆಪಿನ. ಓಕೆ. ಸೊ ಮುಲ್ಪ ತುಯಾನು ಒಂತೆ ಟ್ರೆಡಿಷನಲ್ ಸೆಟಪ್ ಉಂಡು. ಸೊ ನಿಕುಲ್ ಅಂಚನೆ ಕೊರ್ಪುನ ಒಂದು ಆಕ್ಚುಲಿ ಗಂಜಿ ತೇಳಿ ಪಣದು ಒಂದು ಮಡಿಕೆಡೆ ಗಂಜಿ ತೇಳಿ ಕೊರ್ಪಿನ ನಮ್ಮ. ಓಕೆ ಓಕೆ. ಅಂದ ಐಕ ಒಂಚೂರು ನೆಯ್ ಪಾಡ್ದು ಬೆಚ್ಚ ತೇಳಿ ಕೊರ್ಪಿನ ಫಸ್ಟ್ ಬತ್ತಿ ಬೆಟ್ಟು ಅವು ಒಂಜಿ ಯಾನ್ ಬೇತೆ ರೆಸ್ಟೋರೆಂಟ್ ಇಂಚಿತ್ನ ದೂತೆ. ಸೊ ಅವು ಒಂಜಿ ನಿಕಲ್ ಮಡಿಕೆ ಟೈಪ್ ಉಡು ಮಡಿಕೆಡ್ ಕೊರ್ಪಿನ ಇಂಕುಲು. ಸೊ ನಿಕಲ್ ಒಂಜಿ ಸಿಗ್ನೇಚರ್ ನಿಕಲ್ ಖುಷಿ ಇಂಚೆನೆ ಬೆಚ್ಚ. ಓಕೆ ಓಕೆ. ಬೆಚ್ಚ ಗಂಜಿ ತೇಳಿ. ಸೊ ಎಂಕುಲು ಅಜ್ಜಿ ಇಲ್ಲಡಿಜ ಇಲ್ಲಡ ಎಂಕುಲು ತಿನ್ಪ ಇಜ ಪರ್ಪ ಅಂಚಿತ್ನ ತಿಳಿಪುರ. ಸೊ ಮುಲ್ಪ ಇಂಚ ಕೊರ್ಪೆರ ಅವು ಫ್ರೀ ಕತೆ ಫ್ರೀ ಕೈ. ಓಕೆ. ಬೊಕ್ಕ ಮುಲ್ಪ ಲೊಕೇಶನ್ ಓಲನ್ ಜನಕ್ಲೆ ಪನೋಲಿ ಅಲಂಕಾರ ಟ್ಯಾಕೀಸ್ ಉಡುಪಿಡ ಅಲಂಕಾರ ಟ್ಯಾಕೀಸ್
ಪಿರಾಡ್ದು. ಸೊ ಸೆಕೆಂಡ್ ಏತ್ನ ಫ್ಲೋರ್? ಸೆಕೆಂಡ್ ಫ್ಲೋರ್. ಸೆಕೆಂಡ್ ಫ್ಲೋರ್ ಅಲಂಗ ಟಾಕೀಸ್ ಪಿರಾಡ್ದು. ಸೊ ಯಾನ್ ಗೂಗಲ್ ಮ್ಯಾಪ್ ಡಿಸ್ಕ್ರಿಪ್ಷನ್ ಪಾಡ್ವೆ ನಿಕ್ಲೆ ಬರ್ರೆ ಇತ್ತದ ಮುಲ್ಪ ಬರೋಲಿ ಇನ್ಫಾರ್ಮೇಶನ್ ಕೊರ್ನೆ ಹಾಕಿ ರೆಕ್ ಥ್ಯಾಂಕ್ಸ್. ಥ್ಯಾಂಕ್ ಯು ಸೊ ಮಚ್. ಓಕೆ ವೆಲ್ಕಮ್. ಫ್ರೆಂಡ್ಸ್ ನಿಕುಲ್ ತೂವಲ್ಲಿ ಮುಲ್ಪ ಕೆಲವು ವೆರೈಟೀಸ್ ಆಫ್ ಮೀನುಲ್ಲ. ಸೊ ಅವು ಅಂದ್ ಕೇನ್ಗ ಸರ್ ಜಯಶೀಲ ಸರ್ ಎಂಚ ಅವು ಪೂರ ಮೀನ್ ಅಂತ ಪನೊಲ್ಲಿ? ಇವು ಏರಿ ಏರಿ. ಏರಿ ಓಕೆ. ಇವು ಅಂಜಲ್, ಅಂಜಲ್. ಇವು ಪಾಪ್ಲೆಟ್, ಓಕೆ. ಇವು ಸದ್ದಂ. ಓ ಸದ್ದಂ. ಸದ್ದಂ ಮಲ್ಪೆಟ್ ತಿಂದಿತ್ತ. ಓಕೆ. ಎಡ್ಡೋಣ. ಇವು ಕೊಕ್ಕರ್. ಹಾ ಓಕೆ ಸರಿ. ಕಾಣಿ ಫಿಶ್. ಹಾ ಇವು ನಂಗ್. ನಂಗ್ ನನ್ನೆಲ್ಲ ಮೀನುಲ್ಲಾನು ಅವು ಬೇತೆ ಬಂಗಡೆ, ಹಾ ನಾರ್ಮಲ್. ಮುರು. ಹೈಯೆಸ್ಟ್ ಸೇಲ್ ಅಪ್ಪನ ಹೈಯೆಸ್ಟ್ ಎಲ್ಲ ಹಾಕೊಂಡ ಸದ್ದಂ. ಸದ್ದಂ. ಓಕೆ ಓಕೆ ಸರಿ ಥ್ಯಾಂಕ್ ಯು ಇನ್ಫಾರ್ಮೇಶನ್ ಕೊಡ್ನೆ. ಫ್ರೆಂಡ್ಸ್ ಇತ್ತೆ ಗೊಲ್ ಉಣಾಸ್ ಗುಲ್ಲುದ. ಸೊ ಫಿಶ್ ಫ್ಯಾಕ್ಟ್ರಿ ಗೊಲ್ ಉಣಾಸ್ ಮಲ್ತೊಂದುಲ್ಲ ಇನಿ. ಸೊ ಮಧ್ಯಾಹ್ನದ ಉಣಾಸ್ ಇಲ್ಲಿ ಫಿಶ್ ಫ್ಯಾಕ್ಟ್ರಿ. ಸೊ ತೆಲಿ ಕೊಡ್ತಾರೆ ಫಸ್ಟ್ ಅಕಲ್ ಪಂದಿತ್ತಾರೆ ನಿಕುಲ್ ಕೇಂಡರ ಅಂದ್. ಸೊ ಮಟ್ ಪಾಟ್ ತೆಲಿ ಕೊಡ್ತಾರೆ. ಸೊ ಟ್ರೆಡಿಷನಲ್ ಅದು ಇಲ್ಲಡ್ ಬರೋದಿತ್ತು ಬೆಚ್ಚ ಬೆಚ್ಚ ಉಂಡು. ಸೊ ಈತೆ ನಾನು ಉಣಾಸ್ ಮಲ್ಪೋಗ ಕೆಲವು ಐಟಮ್ ಆರ್ಡರ್ ಮಾಡ್ದ. ಸೊ ಮೇನ್ಲಿ ಫಿಶ್ ಆರ್ಡರ್ ಮಾಡ್ದ ಮುಲ್ತ ಸಿಗ್ನೇಚರ್ ಡಿಶ್ ತೂಕಾಯ. ಫ್ರೆಂಡ್ಸ್ ಸೊ ಓಲ್ ಪುರ ಉಣಾಸ್ ಒಂದು ಸ್ಟೀವ್ ಒಲ್ಲೆ ನಿಕುಲ್ ತೂವಲಿ ಇತ್ತೆ ಫುಲ್ಲು ಹಿರಿಯ ಪುರ ತೆಕ್ಕೊಂದುಲ್ಲೆ ನನ್ನ ಜೀವತ್ತು ಮಲ್ಲ ಇರೇ ಕೊಡ್ತಾರೆ. ಸ್ಟೀವ್ ಎಂಚ ಒಂದುಂಡು ವನಸ್ಪತಿ ಎಂಚ ಒಂದು ವನಸ್ಪತಿ. ಐ ಆಮ್ ವೇಟಿಂಗ್ ಬ್ರೋ. ಪೂರ ಸಿನಿಮಾಟಿಕ್ ಪೂರ ದೈದಿನಿ ಆಯನೆ. ಸೊ ಪೂರ ಕ್ರೆಡಿಟ್ಸ್ ಇನ್ನು ಸ್ಟೀವ್ಗೆ ಎಂಚ ಉಂಟು ತೆಲ್ಲಿ ಲೆಕ್ಕ ಉಂಟು. ತೆಲ್ಲಿನೇ ಬರೋದಿಲ್ಲ ತೆಲ್ಲಿ. ಸೊ ಶಾರೋ ನಮಗೆ ಈತ ಐಟಮ್ ಬರ್ತೇನೆ ನಿಕ್ಕು ಎಡ್ಡ ಒಂದುಂಟು ತೂವಡಿತ್ತೆ ಊಲ ಟೇಸ್ಟ್ ಮಲ್ದೆಜಿ. ಸೊ ವೆರೈಟೀಸ್ ಆಫ್ ಐಟಮ್ಸ್ ಉಂಟು ನನ್ನೆಲ್ಲ ಬರೋದುಂಡಿಗೆ. ಸೊ ಪ್ರಾನ್ಸ್ ಬೈದರು ಪ್ರಾನ್ಸ್ ಲೈನ್ಕುಲ್ಲ ಬಿತ್ತನ್ಗ ನನ್ನ ಬಾಯಿ ನೀರು ಬಂದುಂಡು ಅಪ್ಪ ಐತಿ ಹೆಚ್ಚಿ ಯಾನ್ ಪೂರ ಖಾಲಿ ಮಲ್ತು ಬಕ್ಕದಿಟ್ಟು ಬರ್ತಾರೆ. ಫ್ರೆಂಡ್ಸ್ ತಿಕ್ಕುಲ್ ತೂವಲ್ಲಿ ನೀರು ದೋಸೆ, ಪುಲಿ ಮುಂಚಿ, ಪುಂಡಿ, ಪ್ರಾನ್ಸ್ ಬೊಕ್ಕ ಮುಲ್ತ ಅಕಲ್ಲ ರೆಗ್ಯುಲರ್ ಡಿಶ್. ಸೊ ಐತೆ ಪುಲಿ ಮುಂಚಿ ಒಟ್ಟು ನೀರು ದೋಸೆ ಟೇಸ್ಟ್ ಮಲ್ಪಗ. ಭಾರಿ ಐಟ ಸೂಪರ್ ಉಂಟು. ಅಂದ್ರೆ ಪ್ರಾನ್ಸ್ ಇತ್ತೆ ಟೇಸ್ಟ್ ಮಾಡೋದು. ಪ್ರಾನ್ಸ್ ಎನ್ನ ಭಾರಿ ಇಷ್ಟದ ಎನ್ನೆಲ್ಲ ಇಷ್ಟದಾನೆ ಭಾರಿ ಐಟ ಉಂಟು. ಸೊ ನನ್ನೆಲ್ಲ ಐಟಮ್ ಉಂಟು. ಸೊ ಈದ್ ಖಾಲಿ ಮತ್ತೆ ಬೊಕ್ಕ ಏನು ಬ್ಲಾಗ್ ಕಂಟಿನ್ಯೂ ಮಾಡ್ತೀವಿ. ಸೂಪರ್ ಉಂಟು ಮಾತ್ರ ಫ್ರ್ಯಾಂಕ್ ರಿವ್ಯೂ. ಇತ್ತೆ ಸ್ಟೀವ್ನಾಗ ಏನು ಗೈನ್ಕು ಫ್ರೆಂಡ್ಸ್ ಸ್ಟೀವ್ ಪೂರ ದೆತ್ತಂದೆ ನಿಕುಲ್ ತೂವಲಿ ಪೂರದೇ ತಂತು ಒಂತಿದೆ ತಂತು. ಸ್ಟೀವ್ ಎಂಚ ಉಂಟು ಬ್ರೋ? ಹೌದಾ ಪಾಪಗಾಡ್ದೆ ಕಾತದಿತ್ತೆ. ಒಂದು ಎಡ್ಡೆ ಉಂಟು. ಓ ಪುಲಿ ಮುಂಚೆ ಎಂತಲ್ಲ ಎಡ್ಡೆ ಖಾರ ಪುಲಿ ಉಂಟು ಬಾರಿ ನೀರು ಬಂದು. ಪ್ರಾನ್ಸ್ ಎಂಚ ಉಂಟು? ಪ್ರಾನ್ಸ್ ಎಡ್ಡೆ ಉಂಟು ಕಿನ್ನೆ ಮಾಡಿದ್ದೆ ಮಲ್ಲ ಮಲ್ಲ ಪ್ರಾನ್ಸ್. ಕೆಲವು ಕಡೆ ಪೊಂಡ
ಪ್ರಾನ್ಸ್ ದ ಚಿಲ್ಲಿ ಪಂಡ ಗಿರೋಸ್ ಪಂಡ ಚಿನ್ನಗಿನ ಪ್ರಾನ್ಸ್ ಇತ್ತು ಫುಲ್ ಪಂಚಾಯತ್ ಕ್ವಾಂಟಿಟಿ ಲೈಟ್ ಮಲ್ಲೊಂಡು ಗೀದ ಸ್ಮೆಲ್ ಬರ್ತದೆ ಅಡ್ಡೆ ಪರಿಮಳ ಟೇಸ್ಟ್ ರುಚಿ ಟಾಪ್ ಉಂಟು ಒಂದು ಕುಂಟಿ ಮಾಡಿ ತಿನ್ನ ಏಪಲ್ಲ ಯಾನ್ ಬಗ್ಗೆ ಸಣ್ಣ ಮುಲ್ಪಂದು ಬರ್ಪ ಇಲ್ಲಾರ್ದ ಅಲ್ಪನೆದ ಒಂದು ಇಕೇನ್ ಕುಂಟಿ ಮಾಡಿ ಬರ್ಪ ನಮ್ಮ ಒಂಜಿ ಫ್ರಾಂಚೈಸ್ ಇಯ್ಯದೆ ತೊಂದು ಫ್ರೆಂಡ್ಸ್ ನಿಕುಲ್ ತೂವಲ್ಲಿ ಪಿರಾಡ್ದು ಸೊ ಕೆಲವು ಟ್ರೆಡಿಷನಲ್ ಫೋಟೋಗ್ರಾಫ್ಸ್ ಉಂಡು ಸೊ ಕೋರ್ದಟ್ಟದ ಕಂಬಳದ ಕೆಲವು ಫೋಟೋಸ್ ಉಂಡು ಸೊ ಎಡ್ಡೆ ಟ್ರೆಡಿಷನಲ್ ವೇಟ್ ಮಂದಿರ ಸೊ ಒಂದು ಎಂಕುಲು ಡಿಶ್ ಖಾಲಿ ಮಲ್ತದ್ದು ಬೊಕ್ಕ ಏನು ಬ್ಲಾಕ್ ಕಂಟಿನ್ಯೂ ಮಾಡ್ತಾರೆ ಫ್ರೆಂಡ್ಸ್ ನಿಕುಲ್ ತೂವಲ್ಲಿ ಎಂಕ್ಲೆ ನೈಪತ್ಲಿ ಕೊಡ್ತೇವೆ ಸೊ ಎಡ್ಡೆ ಉಂಡು ಬೆಚ್ಚ ಬೆಚ್ಚ ಉಂಡು ಬೊಕ್ಕ ನಮ್ಮ ಕೊಂಚ ಮೀನ್ಲ ಬರ್ತಂದು ಚರೋನ್ ಸೊ ಒಂದು ಅಂಜಲ್ ತವಾ ಫ್ರೈಗೆ ಸೊ ಟೇಸ್ಟ್ ಮಲ್ದು ಪನ್ಪ ಎಂಕುಲು ಎಂಚ ಉಂಡಂದು ಸೊ ಕೋಕಮ್ ಜ್ಯೂಸ್ ಬೈದಳು ಸೊ ಟೇಸ್ಟ್ ಮಲ್ದು ಪನ್ಪ ಕೋಲ್ಡ್ ಉಂಟು ಬಾರಿ ಎಡ್ಡೆ ಉಂಟು ಸೊ ಮುಲ್ಪ ಸರ್ವಿಸ್ ಲೈಟ್ ಕೊರೋದಿಲ್ಲೇರು ಫ್ರೆಂಡ್ಸ್ ಎಂಕ್ಲೆ ವೆರೈಟಿ ಆಫ್ ಡಿಶ್ ಕೊಡ್ತೇರು ಬಾರಿ ಎಡ್ಡೆ ಒಂದು ಸೊ ಬಟರ್ ಮಿಲ್ಕ್ ಕೊಡ್ತೇರು ಕೋಕಮ್ ಜ್ಯೂಸ್ ಕೊಡ್ತೇರು ನೈ ಪತ್ನಿ ಕೊಡ್ತೇರು ಸೊ ಒಂದು ಅಂಜಲ್ ತವಾ ಫ್ರೈ ಸೊ ಕೊಡ್ಡಾಯಿ ತವಾ ಫ್ರೈ ಸೊ ಕೆಲವು ವೆರೈಟಿ ಡಿಶ್ ಕೊಡ್ತೇರು ಸೊ ಎಂಕುಲು ರಿವ್ಯೂ ಮಲ್ತು ಟೇಸ್ಟ್ ಮಲ್ತು ಪನ್ಪ ಎಂಚ ಉಂಡಂದು ಯಾರ್ಲ ಬನ್ಪೆ ಸ್ಟೀವ್ಲ ಬನ್ಪೆ ಸೊ ಇತ್ತೆ ಒಂದು ಎಂಚದ ಸ್ಟೀವ್ ಬೋಡ ನಿಕ್ ಬೋರ್ಡ್ ಹಂಗೆ ಅರ್ಧ ಹಿಂಗೆ ಅರ್ಧ ನಿಕ್ ನೀರು ದೋಸೆ ಒಟ್ಟು ಅಂಜಲ್ ಫ್ರೈ ಟೇಸ್ಟ್ ಮಾಡ್ಬೋದ ಎಂಚ ಉಂಡಂದು ನಿಕಲ್ ತೂವಲ್ಲಿ ಅಂಜಲ್ ತವಾ ಫ್ರೈ ಬೊಕ್ಕ ಒಂದು ನೀರು ದೋಸೆ ಎಂಚ ಉಂಡಂದು ಪನ್ಪ ಭಾರಿ ಎಡ್ಡೆ ಉಂಡು ಸೂಪರ್ ಉಂಡು ಸೊ ಎಂಕ್ಲೆ ಮಸ್ತ್ ಖುಷಿ ಒಂದುಂಡು ಎಡ್ಡೆ ಟ್ರೀಟ್ ಮಲ್ಪೇರು ಸರ್ವಿಸ್ ಲೈಟ್ ಕೊರೊಂದುಲ್ಲೇರು ಒಂದು ಪೂರ ಖಾಲಿ ಮಲ್ತದ್ದು ಬ್ಲಾಕ್ ಕಂಟಿನ್ಯೂ ಅಲ್ಲೇ ಸ್ಟೀವ್ಲನ್ನ ರಿವ್ಯೂ ಕ್ಯಾನ್ ಎನ್ಕೊ ಫ್ರೆಂಡ್ಸ್ ಇತ್ತೆ ಸ್ಟೀವ್ ರಿವ್ಯೂ ಕೊರ್ಪೆ ಇತ್ತೆನ್ನ ಬ್ಯಾಟಿಂಗ್ ಟೈಮ್ ಅಪ್ಪಲ್ಟೆ ರೆಡ್ ಉಂಡು ಕೋಕಮ್ಲ ನ್ಯಾಚುರಲ್ ಜ್ಯೂಸ್ ಲೆಕ್ಕ ಉಂಡು ಎಂಕ್ ನೀರು ದೋಸೆ ಒಯ್ಕ್ ಕೈ ಬಾಂಡು ಎಂಚಿನ ದಾಯಕ್ಕೆ ಗೊತ್ತಾವಂದಿಚ್ಚಿ ಕನ್ಫ್ಯೂಸ್ ಆಗುಂಡು ಆತ ಡಿಶ್ ಉಂಡು ಸ್ವಲ್ಪ ಒಂದು ಅಂಜಲ್ ಬರ್ತದೆ ಎಡ್ಡೆ ಪೀಸ್ ಕೈ ಬಾಡಿ ಒಂತೆ ನಿಕ್ಕಿ ನಿಕ್ಕಿ ಮಸಾಲ ಎಡ್ಡೆ ಮಲ್ತ ನೀರು ದೋಸೆ ಬಾಡಿನ ಇದ ಬಿಟ್ಟು ತಿಂದಿನ ಐಟಮ್ ಸ್ವಲ್ಪ ಬೆಸ್ಟ್ ಉಂಡು ಅಂಜಲ್ ಎಡ್ಡೆ ಮಸಾಲ ಒಯ್ದುಂಡು ಎಡ್ಡೆ ಫ್ರೈಲ್ ಆತ ತವಾ ಫ್ರೈ ಸರ್ ಎಂಚುಂಡು ನಿಕ್ಕಿ ಎಂಚುಂಡು ತವಾ ಫ್ರೈ ಭಾರಿ ಎಡ್ಡೆ ಉಂಟು ಟೇಸ್ಟ್ ಉಂಟು ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ನೇಬತ್ತಿ ಯಾರಲ್ಲ ಫಸ್ಟ್ ಟೈಮ್ ಟ್ರೈ ಮಾಡಿ ಎಡ್ಡೆ ಉಂಟು ಮಸ್ತ್ ಎಡ್ಡೆ ಉಂಡು ನಿಕ್ಕಲ್ಲ ಬೆಲೆ ಟ್ರೈ ಮಾಡ್ತಿದ್ದೆ ನೇಬತ್ತಿ ಪಕ್ಕ ನಾಟಿಗೆ ಹೋದ ಪುಳಿ ಮುಂಚಿ ಎಡ್ಡೆ ಕಾಂಬಿನೇಷನ್ ಉಂಟು ಆಮೇಲೆ ಕೊಟ್ಟಾಯ್ ಬಾಕಿ ಇವನ ಬಾಯಿಗೆ ರೆಸ್ಟಿಚ್ ಆ ಒಂದಿಚ್ಚು ಬಾಯಿ ಪಾಂಡನೆ ಮೈಟಾಬೋದು ಆತಡೆ ಬೇಕಾಗ್ತದೆ ಸೊ ಒಂದು ಪೂರ ಖಾಲಿ ಮಾಡ್ತದ್ದು ಬೊಕ್ಕ ಬ್ಲಾಕ್ ಕಂಟಿನ್ಯೂ ಮಾಡ್ತೆ ಸೊ ಮಸ್ತ್ ಪೂರಲ್ಲ ಎಡ್ಡೆ ಉಂಡು ಒಲ್ಲ ಎಡ್ಡೆ ಇಜ್ಜಂದು ಇಜ್ಜಿ ಪೂರಲ್ಲ ಎಡ್ಡೆ ಉಂಡು ಟೇಸ್ಟ್ ಉಂಡು ಸ್ಟೀವ್ ಅಂತೂ ಒಂಥರಲ್ಲ ಚೀನಿ ಇಚ್ಚಿ ತಿನ್ನೊಂದೇ ಉಳ್ಳೆ ಫ್ರೆಂಡ್ಸ್ ಎಂಕಲ ಒಟ್ಟು ರಶ್ಮಿತಾ ಅಂದುಲ್ಲೇರು ಸೊ ಮುಲ್ತ ಎಂಕ್ಲೆ ಕಸ್ಟಮರ್ ರಿವ್ಯೂ ಇಲ್ಲ ಕೇನ್ಗಂದು ಸೊ ರಶ್ಮಿತಾ ಅವರು ನೀವು ಎಲ್ಲಿ ಯಾವಾಗ್ಲೂ ಸಲಿ ಬರ್ತೀರಾ ಇಲ್ಲ ನಾವು ಆಗುಂಬೆ ಇಲ್ಲಿ ಓಕೆ ಇಲ್ಲಿ ಕೆಲಸ ಇತ್ತು ಬಂದ್ವಿ ಓಕೆ ಹೇಗೆ ಆಯ್ತು ಊಟ ಇಲ್ಲ ಹೋಟ್ಲು ಬಂದ ತಕ್ಷಣ ಖುಷಿ ಆಯ್ತು ನೋಡಿದ ತಕ್ಷಣ ಈ ತರ ಎಲೆ ಅಟ್ಮಾಸ್ಫಿಯರ್ ಚೆನ್ನಾಗಿತ್ತು ಅದಕ್ಕೆ ನೀರ್ ಕೊಡಕ್ಕಿರೋ ವ್ಯವಸ್ಥೆ ಎಲ್ಲ ನಿಮ್ಗೆ ಲೋಟ ಇದೆಲ್ಲ ಚಿಕ್ಕ ಚಿಕ್ಕ ಥಿಂಗ್ಸ್ ನಮ್ಗೆ ಚೆನ್ನಾಗಿ ಅನಿಸ್ತು ಫುಡ್ ಹೇಗಿತ್ತು ಒಂದು ಫುಡ್ ತುಂಬಾ ಚೆನ್ನಾಗಿತ್ತು ಎಲ್ಲರಿಗೂ ಖುಷಿ ಆಯ್ತು ಎಲ್ಲಾ ತರದ್ದು ವೆರೈಟಿ ಫಿಶ್ ಇದೆ ಅದೊಂದು ನಾವು ಕೇಳಿರ್ಲಿಲ್ಲ ಕೆಲವೊಂದು ನೇಮ್ ಎಲ್ಲ ಅದ್ರ ಬಗ್ಗೆ ಅವ್ರು ಕ್ಲಿಯರ್ ಆಗಿ ಹೇಳಿದ್ರು ಹಿಂಗಿರುತ್ತೆ ಅಂತ ಓಕೆ ಒಂದು ಸರ್ವಿಸ್ ತುಂಬಾ ಚೆನ್ನಾಗಿತ್ತು ಎಲ್ಲರೂ ಚೆನ್ನಾಗಿ ಮಾತಾಡ್ ನಮ್ಗೆ ಚೆನ್ನಾಗಿ ಓಕೆ ಒಂದು 5 ರೇಟಿಂಗ್ಸ್ ಅಲ್ಲಿ ಎಷ್ಟು ಕೊಡ್ಬೋದು 5 ರೇಟಿಂಗ್ಸ್ 4 ಅಂತೂ ಪಕ್ಕಾ ಕೊಡ್ಬೋದು ಓಕೆ ಓಕೆ ಸೊ ಕಷ್ಟ ಸ್ಟಾಫ್ ಕೊಡ್ತೀನಿ ಎಲ್ಲರಿಗೂ ಚೆನ್ನಾಗಿ ಹೌದು ಒಳ್ಳೆ ಸರ್ವಿಸ್ ಕೊಡ್ತಿದ್ದಾರೆ ಓಕೆ
ಮತ್ತೆ ನಮ್ಗೆ ಎಲ್ಲಾ ತರದ ವೆರೈಟಿ ಎಲೆ ಊಟ ಇದೆಲ್ಲ ಚೆನ್ನಾಗ್ ಅನ್ಸುತ್ತೆ ಈ ಕಡೆಯವರಿಗೆ ಬಾಂಬೆಯಿಂದ ಈ ಕಡೆ ಬಂದ್ರೆ ಈ ಊಟ ನಮ್ಗೆ ಯಾವಾಗ ಸ್ಪೆಷಲ್ ಆಗಿರುತ್ತೆ. ಮತ್ತು ಎಲ್ಲಾ ತರದ ವೆರೈಟೀಸ್ ಇದೆ ಅಂತ ಗೊತ್ತಾಯ್ತು. ಟೇಸ್ಟ್ ಮಾಡಿದ್ದು ಚೆನ್ನಾಗಿತ್ತು. ಫ್ಯಾಮಿಲಿ ಎಲ್ಲರೂ ಬಂದು ಇಲ್ಲಿ ಊಟ ಮಾಡ್ಬೋದು. ಹೌದೌದು, ಯಾರು ಸಹ ಬರ್ಬೋದು. ಸೊ ನಿಕ್ಕುಲ್ ಕಸ್ಟಮರ್ ರಿವ್ಯೂ ಕೇಂದ್ರ ಅಂದ ಅಕ್ಲೆಗ್ಲ ಖುಷಿ ಆಣಿಗೆ. ಸೊ ಎಕ್ಕಲ್ಲ ಖುಷಿ ಆಗ್ತದೆ. ಸೊ ನನ್ನೆಲ್ಲ ಉಂಡು ಎಕ್ಕಲೆ ಪಾತ್ರ. ಸೊ ಇತ್ತೆ ನಾನು ಕಂಟಿನ್ಯೂ ಮಾಡ್ಬೋದು ಫ್ರೆಂಡ್ಸ್. ಎಂಕುಲು ಈತ ಇನ್ನೊಂದಿತ್ತ. ಸೊ ನೆಕ್ಸ್ಟ್ ಡಿಶ್ ಬೈತಂಡು ಸ್ಕ್ವಿಡ್ ಸುಕ್ಕ. ಸೊ ಸ್ಕ್ವಿಡ್ ಸುಕ್ಕ ಎಂಚ ಉಂಡನ್ನ ಟೇಸ್ಟ್ ಮಲ್ತು ಪನ್ಪ ಎಂಕುಲು ಯಾಂದ್ ಪನ್ಪೆ ಸ್ಟೀವ್ ನನ್ನ ಪಾತ್ರೆ ಗೊತ್ತುಂಡು ಎಲ್ಲ ಬಂದು ಫುಲ್ ಆಗ್ತದೆ. ಸೊ ಸ್ಕ್ವಿಡ್ ಸುಕ್ಕ ಇತ್ತೆ ಟೇಸ್ಟ್ ಮಲ್ಪುವ. ಟೇಸ್ಟ್ ಮಾತ್ರ ಸೂಪರ್ ಉಂಡು. ಖಾರ ಇದ್ದ ಒಂದುಂಡು, ಫುಲ್ ಎಟ್ಟೆ ಉಂಡು, ಸೂಪರ್ ಉಂಡು ಫ್ರೆಂಡ್ಸ್. ಸ್ವಲ್ಪ ಉಣಸ್ಲ ತಿಕ್ಕೊಂಡು, ಸೊ ಉಣಸ್ ಯಾನ್ ವೈಟ್ ರೈಸ್ ತಂದೆ ಬಾಯ್ಲ್ಡ್ ರೈಸ್ ಎಲ್ಲ ತಿಕ್ಕೊಂಡು ಇಂಕ ವೈಟ್ ಒಂಡೆ ಇಷ್ಟ, ಬಾಯ್ಲ್ಡ್ ಇಲ್ಲಟ್ಲ ಮಲ್ಪ. ಸೊ ಇತ್ತೆ ಟೇಸ್ಟ್ ಮಲ್ಪುವ ಮೀನ್ ಸಾರ್ದ ಒಟ್ಟು ಬಾರಿ ಎಡ್ಡೆ ಉಂಡು. ಸೊ ಮೀನ್ ಸಾರ್ದ ಟೇಸ್ಟ್ ಎಡ್ಡೆ ಉಂಡು, ಸೂಪರ್ ಉಂಡು. ಇದನ್ನು ಖಾಲಿ ಮಾಡ್ತಿದ್ದೆ ಬ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ ಫ್ರೆಂಡ್ಸ್. ಉಣಾಸ್ ಮಾತ್ರ ಸೂಪರ್ ಇತ್ತು. ದಾಲ ಪಾತ್ರೆ ಎಂಕಂತ ಮಸ್ತ್ ಖುಷಿ ಅಂಡ್ ಎಡ್ಡೆ ಮಲ್ತ್ ಸರ್ವಿಸ್ ಕೊಡ್ಪೇರು. ಸೊ ಅಲ್ಪದ ಸ್ಟಾಫ್ ವೆಯ್ಟರ್ಸ್ ಪೂರ ಎಡ್ಡೆ ಮಲ್ತ್ ಪಾತೆರು. ಸೊ ಎಂಕ್ಲೆಗಂತ ಮಸ್ತ್ ಖುಷಿ ಅಂಡ್. ಸೊ ನಿಕ್ಕುಲ್ ಅಲ್ಪ ಪೋತರಂಡ ಎಂಚೈತಿನ ಕಮೆಂಟ್ ಮಲ್ತ್ ಪನ್ಲೆ ಬೊಕ್ಕ ಅಲ್ಪ ಪೋತು ಜರಂಡ ಪ್ಲೀಸ್ ಒಂಜಿ ಸರ್ತಿ ಪೋಲೆ ಸತ್ಯ ನಿಕ್ಲೆ ಮಸ್ತ್ ಖುಷಿ ಆಪಂಡು. ಸೊ ಎಡ್ಡೆ ಮಲ್ತ್ ಸರ್ವಿಸ್ ಕೊಡ್ಪೇರು. ಈ ಫುಡ್ ಮಾತ್ರ ಸೂಪರ್ ಉಂಡು, ಎಂಕಂತ ಸೂಪರ್ ಅಂಡ್. ಸೊ ನಿಕ್ಲೆಕ್ಲ ಇಷ್ಟ ಆವಂದೆನ್ನುವೆ. ಸೊ ವಿಸಿಟ್ ಮಲ್ಪಲೆ ಎಂಚೈತಿನ ಕಮೆಂಟ್ ಮಲ್ತ್ ಪನ್ಲೆ. ಅಕ್ಕಲ ಫೇಸ್ಬುಕ್ ಪೇಜ್ ಉಂಡು ಫಿಶ್ ಫ್ಯಾಕ್ಟ್ರಿ ಉಡುಪಿ ಅಂದ್. ಸೊ ಅಲ್ಪ ಫಾಲೋ ಮಲ್ಪಲೆ, ಲಿಂಕ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊರ್ಪೆ. ಸೊ ಇತ್ತೆ ನನ್ನ ವ್ಲಾಗ್ ಎಂಡ್ ಮಲ್ತಂದದ. ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಆಯ್ನ ಚೆನ್ನಾಗಿ ಶೇರ್ ಮಲ್ಪಲೆ, ಎಂಚೈತರ ಕಮೆಂಟ್ ಮಲ್ಪನ್ಲೆ. ಸೊ ನಿಕ್ಲೆಗೆ ಇಂಚಿತ್ ನಾ ಫುಡ್ ರಿವ್ಯೂ ಬೋರ್ಡ್ ಆಂಡ ನಿಕ್ಕಲು ಕಮೆಂಟ್ ಮಲ್ಪನ್ಲೆ ಬೊಕ್ಕ ಇದ ಮಟ್ಟ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದ ಜಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಟು ಮೈ ಚಾನಲ್. ಬೆಲ್ ಐಕಾನ್ ಒತ್ತಲೆ. ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್.